ನನಗೇನು ಶುರು ಮಾಡ್ತೇನೆ ಚೂರೆ ಬರೋದುಂಡು. Guys, welcome back to my YouTube channel. ಬೊಕ ಮಾತ ಎಂಚಲ್ಲಾರ? ಈ ಸೋಮವಾರ ಕಾಲೇಜ್ಗೆ ನಿತ್ತೆ ಇತ್ತೆ ಮೀದ್ ಪೂರ ಬತ್ತದ. ಇಫ ಪರ್ಕುಲ್ ತಿಂತೆ, ರೆಡಿ ಆವೋಡು. ರಪಕ್ ಕೊಂಜಿ ರೆಡಿ ಆದ್ ಬರ್ತೆ. ಒಂದೊಂದು ಬೇಲೆ ಆತಿಜಿ ಕಾಂಡನೆ ಉಂಡಿ ಅವನುಂಡು ಎರ್ದು ಪೂರ ಉಂಡು. ಈ ಸೋಮವಾರ ಪೋಯರ್ ನೀವು ದಿಸಿನ ಪೋಳೆ ಪಂಡ ಸಂಡೆ ಅಂತು ನಮ್ಮ ತಿಲ್ಲಡೆ ಅದು ಕಾಂಡ್ಲ ಕಿರ್ನೆ ಮಣ ಸರ್ಪುಜಿ. ಸೋಮವಾರ ನಮಗು ಸೋಮವಾರ ಒಂಜಿ ರಜೆ ಮಾತ್ರ ಬೊಕ್ಕ ಇಡೀ ದಿನ ಬಾರ ಮಳಸೆ ಆಪುಜಿ ಅಂಚ. ಈ ಸೋಮವಾರ, ನೆಕ್ಸ್ಟ್ ಸೋಮವಾರ ಒಂಜಿ ರಜೆ ಉಂಡು, ಕನಕದಾಸ ಜಯಂತಿಗೆ ಬೊಕ ಜಾಲಿ. ಇನ್ನ ಅಂಚ ಇತ್ತೆರಾನ ಚೂರು ಪಡ್ತಾ ನಾನು ನಿಮ್ಮ ಪಡ್ದ ಏತ್ ಏಲೆ ಎನ್ಮ ಕಾಲನಕ್ಕೆ ಪೊಪ್ಪುನಿ ಪಂಡ ಎಣ್ಮ ಕಾಲത്ത് ಎಣ್ಮ ಪತ್ತೆಗೆ ಪೊಪ್ಪುನಿ, ಎಣ್ಮ ಕಾಲಿಗೆ ಬಸ್. ಅಂಚಿತ್ತು ಪಿದರ್ ದಾನ ಒಂಜಿ ತಿಂಡಿ ಒಂಜಿ ತಿಂಡ್ರೆ ಮಾತ ತಿಂಡಿ ಪುಂಡಿ ಪುಂಡಿದೆಲ್ಲ ಎಂದು ದಾದಪ್ಪ ಚೀಪ್ ಬೆಲ್ಲ ಬುಕ್ಕ ತಾರೆ ಪಾಡ್ದು ಬಂದಿನಿ ಅಮ್ಮ. ಅಂಚ ಅವು ಇತ್ತೆ ಚೂರು ಬೆಚ್ಚಗಿತ್ತೆ. ರಾತ್ರಿ ಮಂದಿತ್ತೀರಿ, ಚೂರು ಬೆಚ್ಚ ಪಾಡ್ ಬಂದು ದೀತೇರು ತಿಂದರು. ಅಂಚ ಅದು ಕಾಪುಣೆ ಅಂತೆ. ಪೋಯ್ ಬಲೆ, ರೆಡಿ. ದೇವಾಲಯಗಳ ದರ್ಶನವನ್ನ ಪಡ್ಕೊಳ್ತಾ ಪೂಜೆಯನ್ನ ಸಲ್ಲಿಸಿದ್ದಾರೆ. ನಾವು ಕೂಡ ಕಾರ್ತಿಕ ಮಾಸದ ಈ ಎರಡನೇ ಸೋಮವಾರ ಬಹಳ ವಿಶೇಷವಾಗಿರುವಂತಹ ಈಶ್ವರನ ಗುಡಿಗೆ ನಾವು ಕೂಡ ಭೇಟಿ ಕೊಟ್ಟು ಪರಮೇಶ್ವರನ ದರ್ಶನವನ್ನ ಪಡ್ಕೊಳ್ಳೋಣ. ಜೊತೆಗೆ ನಂದಿಯ ದರ್ಶನವನ್ನ ಪಡ್ಕೊಂಡು ಆಶೀರ್ವಾದವನ್ನ ಕೂಡ ಪಡ್ಕೊಳ್ಳೋಣ. ಒಂದಿಲ್ಲ ಅಲ್ಲ. ಮರವೇ ಬಂಡಿ ಅನ್ಬಿಡ್ದ. ಬಂಗುಡೆ ಬಂಡಿ ಅಲ್ಲ ಅಂತದೇನೆ. ಸಾಂಡ್ ಪಿದಾಡ್ತಾರೆ ಪಿದಾಡ್ನೆ ಇತ್ತೆ. ನಾನು ಪೋದು ಬರ್ಪೆ ಇನಿ ಆಫ್ಟರ್ನೂನ್ ಮುಟ್ಟ. ಇನ್ನು ಸೋಮವಾರ ಐಕ್ ಕೊಂಚ ಖುಷಿ ಆಪುಂಡು. ಮೂಜೇ ಕ್ಲಾಸ್ ಬಣಿ ಐಕ್ ಬೇಗ ಬಿದಾಡ್ನಿ ಜಿತ ಪೋಪು. ಎಂತ ರಶ್ ಬಸ್ ಸೋಮವಾರ ಹಿಡ್ದು ಶುಕ್ರವಾರ ಮುಟ್ಟ ಫುಲ್ ರಶ್. ಉಂಚೆಲ್ಲ ಜಾಗ ಉಪ್ಪುಂಡು ಅಂಚ ಒಂಜ ಮುದ್ದೆ ಮುದ್ದೆಪ್ಪ. ಇತ್ತೆ ಶನಿವಾರ ಒಂಚೂರು ಫ್ರೀ ಇಪ್ಪುಂಡು. ಅಂಚ ಇತ್ತೆ ನಾನು ಬುಕ್ಕ ತಿಕ್ಕ್ವೆನಿ ಕಡೆ. ಅಲ್ಪ ಕಾಲೇಜ್ ಇಜ್ಜಿ, ಕಾಲೇಜ್ ವೀಡಿಯೋ ಮನ್ಪೆರೆ ಇಜ್ಜಿ, ಎಲ್ಲ ಇಜ್ಜಿ ನಮಕ್. ಅಂಚ ಅದು ಬೊಕ್ಕ ಬಾಯ್, ಪೋದು. ಫುಲ್ ಡಿಸ್ಕಷನ್ ಆವೊಂದುಂಡು. ಮುಲ್ ತಿಂಡ್ರೆ ಬೈತಿನ ಅಲ್ಪ ದಾದೆ ದಾದಂದೆ ಮುಲ್ಪ ರೇಟ್ ತೂಲೆಗೆ ಅಂದೆ ನಿಕ್ಲೆಗ್ ಕಮ್ಮಲೆ ಮಾತಾ ಡಿಸ್ಕಷನ್. ಓ ಬೋರ್ಡ್ ಪಲ್ಲೆ ಪಲ್ಲೆ. ಚಿಕನ್ ಜಿಂಗರ್. ನಿಕ್ಕದಾದ ಯಶುಗು. ನಿಕಲು ಎಂಗ ಒಂಜಿ ಬರ್ಗರ್ ಅವ, ಎಂಗ ಒಂಜಿ burger. Guys, burger order ಮಂದ. ಅಷ್ಟೂರು ಕಮ್ಮಿ ಹಿಡಿತು ತೂಡ್ದ ಫಸ್ಟ್ ಪಿರಲ್ಲ. ಫ್ರೆಂಚ್ ಫ್ರೈಸ್ ಇತ್ತು 7. ಮಂದಿನ ಪಿರಾ ತೋಂದಿಲ್ಲ ನಮ್ಮ ದಾದ. ಒಂಜಿನ ಚಿಕನ್ ಚೀಸ್ ಮುಲ್ಪ ಕಾಟ್ ಕಟ್ಟರೆ ಸಾಕಾದು ಹೋಗಿ ಇನಿ ಬರ್ಕೊಂಡು ಹೋಯ್ತು. ಇದು ಎಕ್ಕಡ್ತಕ ವೆಯ್ಟಿಂಗ್. ನನಗೇನು ಪೆರಿ ಶುರು ಮಾಡ್ತೇನೆ. ಓ ಪಿಜ್ಜಾ, ಪನ್ನೀರ್ ಪಿಜ್ಜಾ ತುಲೆ. ಬರ್ಗರ್ಲ ಬತ್ತೇನೆ ತಿಂಡ್ರೆ ಶುರು ಮಂತದ್ಲ ಅಂಡ ಆತು ಪಕ್ಕ ಮೆಕ್ಕಿಲೆ ಮಣ್ಣು ಎಡ್ಡಿನ ತಿಂದಾಂಡು. ಬಂಜಿ ಗಟ್ಟಿ ನಾನು ಒಂಜಿ ಇತ್ತೆ ಜ್ಯೂಸ್ ಒಂಜಿ ಬರೋಣಪ್ಪ. ಸರಿಯಾ ತಿಂದು ಪೂರ ಅಣ್ಣನ ಪೋಪು ಪೂರ ಗಂಟೆ ಆಯ್ನೆ. ಮಧ್ಯಾಹ್ನ ಬಂಡು ತಿನ್ಪುಣೆ ಬತ್ತ. ಯಬ್ಬೋ ದಾದ ದೊಂಬು ದೊಂಬುಗಂತು ಪರ್ರ ಅವಲ ಬಸ್ ನಿಗ್ಲೆ ಬಸ್ ಮೂಲು ದಾಯ್ತು ಬೇನೆ ಕೋಡೆ ತಾಗದ ಅಡಿಪುಣಗ ಡ್ರಮ್ಮದೊಂದು ಡಿಬ್ಬಗೆ. ಅಂಚ ಯಬ್ಬೋ ಸೆಕೆಂಡ್ ಬೇಗ ಬೇಗ ಬಲ್ತೊಂದು ಬಲ್ತು ಬತ್ತ ಬಲ್ತು ಬತ್ತೀನಿ. ಇಂಕಿ ದೊಂಬುಗೆ ಬಚ್ಚು ನಡಪೆ ಅಂಚಸ್ಕರ ಅಂಚ ಪುರಶ್. ಇತ್ತೆ ಜೋರು ಬೂರೊಣ್ ಗದಾಪುಡಿ ದೊಂಬು ಒಂಜಿ ಜೋರು ಬಾಜಲ್ಲ ಬೂರೊಣ್ ಗದಾಪ್ ಚಿತ್ತೆ ಮನ ಚೂರು ಬೂರೊಣ್ ಗಂದ ನಿಕ್ಲೆ ಚೂರು ಬುಕ್ಕ ತಿಕ್ಕುವೇನೆ. ಅಂಚೇನೆ ಪಪ್ಪರ ಚೇಂಜ್ ಮಂತ್ ಬುಕ್ಕ ತಿಕ್ಕು ತುಲೆ. ಇತ್ತೆ ಇತ್ತರ ಪ್ರಾದಿ ಚಾಪರ್ ಪರ್ದಿತ್ತೊಂಜಿ. ಇತ್ಲೆ ಗೊತ್ತಿತ್ತನೇ ಈ ಉಮ್ಮಿಲದ ಒಂಜಿ ಕಾಟಗ್ ಫೈನಲ್ ಒಂಜಿ ಮರ್ದ್ ತಿಕ್ಕುಂಡು. ಯಾನ್ ಯೂಟ್ಯೂಬ್ ಸರ್ಚ್ ಮಂತ್ ತೂಯಿನೆ ಅಂಚಾದ ಇಟ್ಟಿತ್ತುಂಡು ಚಿಪ್ಪಿಗೆ ಒಂಜಿ ದಾದಪ್ಪ ತಿಪ್ಪಿಗ್ ದಾದ ಬೆಳ್ಳುಳ್ಳಿ ಸಿಪ್ಪೆ ಪಾಡ್ದು ಪುಗೆ ಪಾಂಡ ಉಮ್ಮಿಲ್ ಪೋಪುಂಡು ಅಂಚಿತ ಒಂಜಿ ಟ್ರೈ ಮನ್ಪುಗ ಅಂತೆ ತೂವೊಂದುಲ್ಲೆ ಪೋಯಿ ಬಲೆ ತಿಪ್ಪಿನಾಡ್ಗ ಈ ಓಡೆ ಪುಚ್ಚೆ ತಿಪ್ಪೆ ಅನ್ಪಿದೆ ಇಂಡ ತಿಪ್ಪಿ ಒಂಜಿ ಯಾನೆ ನೀರು ಯಾನು ಬೆಳ್ಳುಳ್ಳಿದ ಸೊಪ್ಪು ಒಂದು ಬೆಳ್ಳುಳ್ಳಿದ ತೋಳಿದ್ದೆ ಅಂಚ ಅದೇ ಬೆಳ್ಳುಳ್ಳಿ ಇದ್ದಾನೆ ರಡ್ಡೆ ಬೊಕ ನೀರುಳ್ಳಿದ ಸೊಪ್ಪುದ ನೀರುಳ್ಳ ಸಿಪ್ಪೆ ಎಲ್ಲ ಆಪುಂಡಿಗೆ ಅಂಚ ಪಾಡ್ಯ ಐಕೆ ಯಾನೊಂಜಿ ಎಕ್ಸ್ಟ್ರಾ ಕೈ ಬೇವುದ ಸೊಪ್ಪು ಪಾಡೊಂದಿಲ್ಲೆ ಇತ್ತ ಪಾಡ್ತುಕ ತುಲೆ ತಿಪ್ಪೆ ಎಂಕ್ ಸರಿ ತಿಕ್ಕಿದೆ ಇಂಚಿನ ತಿಕ್ಕಲು ಚಂಡಿ ಉಂಡು ಪೊತ್ತು ಗೊತ್ತಿಜ್ಜಿ ಎಂದು ಪೂರ ಪಾಡುದು ನೀರು ಪೋಂಡ ಆಂಡೆ ಒಂದು ಬೆಳ್ಳುಳ್ಳಿ ತೋಳಿ ಪೂರ ಸಣ್ಣ ಕಡೆ ಚಿನ್ನ ಕಡೆ ತೊಳ್ಳುದಲೆ. ಒಟ್ಟಾರೆ ಒಂಜಿ ಉಮ್ಮಿಲ್ ಬಲ್ತನ ಬೋರ್ ಆತಡಿ ಜಪ್ಪನ ಉಮ್ಮಿಲಿಗೆ ದುಂಬು ಪೂರ ಪುಗೆ ನಾಟ ಅಂತ ಪುಗೆಲ ನಾಟು ಉಮ್ಮಿಲಿಗೆ ಇತ್ತದ ಉಮ್ಮಿಲಿಗೆ ಅಂದು ಉಮ್ಮಿಲ್ ಇಚ್ಚಾಂಡು ಇತ್ತದ ಆದ ಗೊತ್ತಿಜ್ಜಿ ರಾತ್ರಿ ಆಯಲು ಗೊತ್ತಿಜ್ಜಿ ಸ್ಟಾರ್ಟ್ ಆಂಡ್ ಅದು ದುಂಬೋಳ ಅಡೆಂಗದು ಕುಳ್ಳುನ ಪೋಡು ಎಡ್ಡೊಂಜಿ ಗೊತ್ತಾಡ ಇನ್ನೊಂಜಿ ಪೋಪುಂಡ ತೂವೊಡೆ ಆನಂಜಿ. ಬಾಳ ಬಾಯ್ ಮಲಪುಜಿ. ಈ ಅಡಿಡ್ದಲ್ಲ ಗೆಂಡ ಮೀನೆಲ್ಲ ಬಂದು ಕಾಡು. ಅಕಲಂಚ ಗೊತ್ತಾ ರನ್ನೆ. ಹೋಗ್ಲಿ ಅಂತ. ತುಲೆ ಪೊತ್ತೊಂದುಂಡು ಸಾಧಾರಣ ಬೆಳ್ಳುಳ್ಳಿ ನಾಟೋಡೆ ಈತಾಂಡ ಲೈಕ್ ಏನು ಹಾರು ತಲೆ ಸ್ಮೆಲ್ ಆರ್ಪಿಜಿ. ಮೂಲೆ ಮೂಲೆಗೆ ಬತ್ತುಡು ಯಾವ ತಿನ್ನುದಿ ಪಾಡೊಂದು ಲಲಿತೆ ತಾಯ್ತು ಕೊರೆಪಣೆ ತೆಟ್ಟು ಪುಗೆ ರುಚಿ ಚೂರೆ ಬರೋದುಂಡು. ತೂಕ ಎಂಚಿರಾಪುಣಿ ಚೂರು ಚೂರು ಮೇಲೆ ಪೋವೊಂದುಂಡು ಚೂರು ಚೂರು ಸ್ಮೆಲ್ ಹಾಕೊಂದುಂಡು ನೆತ್ತ ಒಯ್ತ ಬೆಳ್ಳುಳ್ಳಿತ ತೂಕ ದಾದ ಆಪುಂಡು ಒಂಜಿ ಪೋತುನೆ ಅರ್ದು ಆತುಜಿ ಕಟ್ಟ ಈ ಪುಗೆ ಪೂರ ನಾಟುನೇ ಇಜ್ಜಿ ಅವು ಪೂರ ದುಂಬಾಂಡು ತುಲೆ ಉಮ್ಮಿಲಿಗೆಲ್ಲ ಅಂಚ ಆತುಡು ಅಂಚನೆ ಚೂರು ಬೇಲೆ ಉಂಡು ಬುಕ್ಕ ಬರ ಇರ್ಪುಂಡು ರಿಸೈನ್ಮೆಂಟ್ ಪೂರ ಅಂಚನೆ ಈ ಲಾಗ್ನೆ ಎಂಡ್ ಬಂದೆ. ನಿಕ್ಲೆಗ್ಲಿ video please subscribe, like, share. Bye.